ಬೀದ ಸರ್ವೋತ್ತಮ ಶಿಕ್ಷಣ ಮುತಾಲಿಕೆಡು ಐಲೇಸ್ ದಿ ವಾಯ್ಸ್ ಆಫ್ ಓಷನ್ ಡಿಜಿಟಲ್ ಪಂಪನ ಸಂಸ್ಥೆದ ಮೂಲಕ ಒಂಜಿ ತುಳುವಪ್ಪನ ಮಡಿಲಿಗೆ ಒಂಜಿ ಭಾರಿ ಇತಿಹಾಸ ಇತ್ತಿನಂಚಿನ ನಮ್ಮ ಭಗವದ್ಗೀತೆದ ನಮ್ಮ ಹಿಂದೂನ ಧರ್ಮಗ್ರಂಥನ ತುಳುಟು ಇಡೀ ಜಗತ್ತಿಗೆ ಒಂಜಿ ತೋಚ್ಪವನಂಚಿನ ಮಾಮಲ್ಲ ಕಜ್ಜೆಗೆ ಕಾರ್ದಿತೆ ದುಂಬು ಭಗವದ್ಗೀತೆ ಭಾರಿ ದುಂಬು ಪಿರಾಕಡು ಓದೋಡು ಬಂದಿತ್ತುಂಡ ಅವು ಸಂಸ್ಕೃತ ಬರಡು ಅತ್ತುಂಡ ಅವು ಓದುಂಡ ಬೆತೆ ಬೆತೆ ರೀತಿಯ ದೋಷ ಬರ್ಪುಡು ಅವು ಬರ್ಪುಡು ಒಂದು ಬರ್ಪುಣು ಪಂಡದು ಒಂಜಿ ಮೌಢ್ಯ ವ್ಯಾಪಿಸೊಂದಿರ್ತದೆ ಆ ಕಾಲ ಕರಿಬೊಕ್ಕ ಭಗವದ್ಗೀತೆಯನ್ನು ಓದುನಂಚಿನ ಆ ಒಂಜಿ ಹಂಬೋಣ ಹೆಚ್ಚಾಂಡು ಭಗವದ್ಗೀತೆದ ಮಹತ್ವ ಒಂಜಿ ಹಿಂದಿನ ಧರ್ಮಗ್ರಂಥ ಪಂಪುನ ಮನದಟ್ಟು ಮನ್ಪುನ ಕೆಲಸ ಬೆತೆ ಬೆತೆ ರೀತಿಯ ಅಂಡ ಇನ್ನಿತ ದಿನಟ್ಟು ವಿಶೇಷವಾದ ಈ ಮಹಾಭಾರತವನ್ನು ತುಳುಡು ತರ್ಜುಮೆ ಮಂತದ್ದು ಅವೇನು ಇಲ್ಲಿಲ್ಲದು ತುಳು ತಪ್ಪೆನ ಒಂಜಿ ಪೊಲಬುನು ಆ ತುಳು ತಪ್ಪೆದ ಮಿತ್ತದ ಪ್ರೀತಿ ಭಾಷೆದ ಮಿತ್ತದ ಪ್ರೀತಿಲ ಆ ಭಗವದ್ಗೀತೆದ ರೆಡ್ಡು ಪ್ರೀತಿಲ ಇಡೀ ಊರೊರ್ಮೆ ಒಂಜಿ ಪರಡು ನಂಚಿನ ಕೆಲಸನ ಬಾರಿ ಪೊರ್ಲುಡು ಸರ್ವತೋರು ಶಿಕ್ಷಬೇಕಾಕಲ್ನ ತಂಡದಕ್ಕೂ ಮಂತೊಂದಿದೆ ಒಂದು ಒಂಜಿ ಚರಿತ್ರೆ ಅದು ಒರಿಯಲೆಕ್ಕ ಅಂಚನೆ ನಮ್ಮ ಇತಿಹಾಸಡು ಇಂಚಿನ ಒಂಜಿ ಕೆಲಸ ತುಳುಟು ಭಗವದ್ಗೀತೆಯನ್ನು ನನ್ನದ ದುಂಬುದ ಜೋಕ್ಲೆಗೆ ಒಂಜಿ ಅಭಿರುಚಿ ಪುಟ್ಟವನಂಚಿನ ಕೆಲಸದ ದೊಟ್ಟಿಗೆ ಭಾಷೆ ಬೊಕ್ಕ ಧರ್ಮಗ್ರಂಥದ ಪ್ರೀತಿ ಅವು ಅವಿನಾಭಾವ ಸಂಬಂಧ ಅದು ಒರಿಯು ಲೆಕ್ಕ ಆ ಮುಲೆಚೀಲಿಗೆ ಕಾರಣ ಆಪುನಂಚಿನ ಕೆಲಸಲು ನಡತೊಂದು ಭಗವದ್ಗೀತೆ ಭಾರಿ ಉಪನಿಷತ್ತದ ಮಲ್ಲಸಾರ ಅವೇನು ತುಳು ಭಂಡಾರಡು ಸೇರ ಒಂದು ತುಳುತ ತರ್ಜುಮೆ ಮಂತದ್ದು ಅವೇನು ಇನಿ ಊರೊರ ಮೇಲೆ ಜಗತ್ತಿಗೆ ತೋಜಾನಂಚಿನ ಒಂಜಿ ಮಾಪನ ಪಜ್ಜೆ ನನಾತ್ ಬೆಳಗಡು ಈ ತುಳು ಗ್ರಂಥ ಪ್ರತಿ ಇಲ್ಲಡು ಒಂಜಿ ಜನಸಾಮಾನ್ಯನ ಇಲ್ಲಡಲ್ಲ ತುಳುಟು ಪ್ರಚಲಿತವಾದ ಓದುನಂಚಿನ ಪರಿಭಾಷೆಗಳು ತುಳು ಜನಕ್ಲೆಗೆ ತುಳು ಅಪ್ಪೆ ಕೊರನಂಚಿನ ಮಲ್ಲ ಒಂಜಿ ಸಂದರ್ಭ ಸನ್ನಿವೇಶ ಇನ್ನೇನು ಪೂರ ನಮ್ಮ ಅರ್ಥ ಮಂತೊಂದು ಈ ಒಂಜಿ ಕಾರ್ಯಕ್ರಮ ನನಲಾತ ಯಶಸ್ಸಿಯಾದ ನಡಪಡು ಆ ಕಾರ್ಯಕ್ರಮದ ಪೊರ್ಲುಗೇಲು ಊರೊರ್ಮೆ ಪರಡಡು ಐಕ್ ಆ ತುಳು ಅಪ್ಪನ ಅನುಗ್ರಹ ಶ್ರೀರಕ್ಷೆಲ ಒಪ್ಪಡು ಜಗತ್ತಿಗೆ ತೋಜಾವನಂಚಿನ ತುಳು ಭಾಷೆದ ಮಹಾತ್ಮೆ ಬೊಕ್ಕ ಮಹತ್ವನ ತೆರೆಯುನಂಚಿನ ಪರಿಸ್ಥಿತಿಗೆ ಪೂರಿರ್ಲ ಬಾಧ್ಯರಾವಡೈಕ್ ಶಕ್ತಿ ಕೊಡಂದು ಪ್ರಾರ್ಥನೆ ಮಂತದ್ದು दक्षिणाधिपतिं प्रभुमा रक्षेक्षणं रत्वा